ಒಂದು ಮುಲ್ತ ಐಲ್ಯಾಂಡ್ದ ಒಂಜಿ ಚರ್ಚ್ ಒಂದು ಬ್ರಿಟಿಷರ್ನ ಟೈಮ್ದ ಅಣ್ಣ ಮಸ್ತ್ ವರ್ಷ ಅಂಡನೆಕ್ ಬಾರಿ ಓಲ್ಡ್ ಚರ್ಚ್ ಉಂಡು ಮೂಲು ಈ ಐಲ್ಯಾಂಡ್ ಒಂದು ಒಂಜೇ ಚರ್ಚ್ ಇತ್ತು ಮುಲ್ಪ ಬಾರಿ ಓಲ್ಡ್ ಚರ್ಚ್ ಉಂಡು. ಇತ್ತೆ ಪೂಜೆ ಅದು ಪೂರ ಪಿದಾಡಿ ಅರ್ಬಿದಾಯಿ ಒಂದು ಆ ಟೈಮ್ ಹಿಡ್ದಲೆ ಗಲಾಟೆ ಆಪಿನ ಟೈಮ್ ಹಿಡ ಆ ಸ್ಟ್ಯಾಚ್ಯೂದ ಮಂಡೆನೇ ಇದ್ದಿದ್ದಿಲ್ಲ ಮುಲ್ಪ ಒಂದು ಏರಿಯಾಗ ಸ್ಟೋನ್ ಟೌನ್ ಪಂಡ್ಪೇರು ಒಂದೆಲ್ಲ ಮಸ್ತ್ ಪರಾತ್ ಪೂರ ಪರಾತ ಬಿಲ್ಡಿಂಗ್ ಪೂರ ಒಂದೆಲ್ಲ ಎತ್ತು ಒಂಜಿ ನೂದು 200 ವರ್ಷ ದುಂಬು ಕಟ್ದಿನ ಇಲ್ಲು ಪರ ಒಂದು ಐಟೈತೆ ಕೆಲವು ಪೂರ ಒಂದು ಅಂಗಡಿ ಪೂರ ಪಾಡ್ದಿತ್ತಾರೆ ಐತ ಬಾಕಿಲ್ ಮಾತ ತೂಂಡ ಮರತ ಬಾಕಿಲ್ ಪೂರ ಮಸ್ತ್ ಪರಾತ್ ಮಸ್ತ್ ಟೂರಿಸ್ಟ್ ನಗಲ್ತು ಬೇರೆ ಬರ್ಬೇರುದುಲ್ಲೆ ಎಂಚ ಉಂಡು ಅಂಚನೆ ಉಂಡು ದುಮ್ಮದ ಗಲಾಡಿ ಎಂಚ ಎತ್ತನ ಅಂಚನೆ ಉಂಡು ಪೂರ ಒಂದು ಜೈನ್ ಟೆಂಪಲ್ ಒಂದು ಐತ ದುಂಬು ಕುಡಂಜಿ ಟೆಂಪಲ್ ಉಂಡು ಎದುರುಡು. ಓಕೆ ಒಂದು ತಲೆ ಮುಲ್ಪ ಡೈಮಂಡ್ ಗೋಲ್ಡ್ ಜ್ಯುವೆಲ್ಲರಿದ ಶಾಪ್ ಉಂಡು ಡೈಮಂಡ್ ಪೂರ ಮುಲ್ಪ ಮುಲ್ಪ ಡೈಮಂಡ್ ಪೂರ ಬಾರಿ ಫೇಮಸ್ಗೆ ಮುಲ್ಪ They are Tanzanite from Tanzania. Place mazuri sio? So they didn't do business. That led the Indian. This is the Zanzibar port, eh? Zanzibar port, this one. It's over there. So when that led the Indian. So the building now is old fort. This is old fort building. Old fort. Ngome Kongwe. It's Fort Jesus. Fort Jesus. ಒಂದು ಬಾರಿ ಓಲ್ಡ್ ಕೋಟೆ ಒಂದು ಬ್ರಿಟಿಷರ್ನ ಕಾಲಾಡ ಮುಲ್ಪ ಗಲಾಟೆ ಒಂದು ಇಪ್ಪನ ಪುರ ಮುಲ್ಪ ಪುರ ಸೈನ್ಯ ಪುರ ಕುಲ್ಲೊಂದಿತ್ತೇರಿಗೆ ಪುರ ಸೈನ್ಯದ ಪುರ ಮೂಲಂಜಿ ಚರ್ಚ್ ಇತ್ತಂಡು ಮಣಂತೆ ಬಕ್ಕೊಂಜಿ ಮೂಲಂಜಿ ಟೆಂಪಲ್ ಇತ್ತಂಡಿಗೆ ಒಂದದಲ್ಲಿ ಅಂಚಿಡ್ ಎಂಟ್ರೆನ್ಸ್ ಇಪ್ಪೆರಡು ಎಕ್ಸಿಟ್ ಈ ಸೈಡ್ ಎಂಚೆಡ್ ಸೈನ್ಯದಾಗಲು ಉಲಾಯ್ ಬೊಗ್ಗೆರೆ ಮಾತ್ರ ಅಂಚೆಡ್ ಪಿದೈ ಬರ್ರೆ ಮಾತ್ರ ಇತ್ತೆಲ್ಲ ಎಂಚ ಉಂಡು ಅಂಚನೆ ದೀತೆರವೆ ನೊಂದಾಲ ಒಂದು ಮಲ್ದಿಚೆ ಒಂದೊಂಜಿ ಪ್ಲೇಸ್ ತುಲೆ ಮುಂದೆ ಮೊಗಲ್ನ ಮೀಟಿಂಗ್ ಆಪಿನ ಪ್ಲೇಸ್ ಒಂದು ಗಲಾಟೆ ಆಪಿನ ವಾರ ಆಪಿನ ಅದು ಮುಲ್ಪ ಪುರ ಆಗಲ್ ಸೈನ್ಯದಾಗಲ್ ನೊಟ್ಟು ಪಾತೆರ್ನಗೆ ರಾಜರ್ನಗಲ್ ಒಂದು ಕೋಟೆ ಅವು ಒಂದೆಲ್ಲ ಮಸ್ತ್ ಪರಾತ್ ಒಂದು ಉಲಾಯ್ದ ರೂಮ್ ಪೂರ ಒಂಜೊಂಜಿ ಬಾಕಿಲ್ ತೂವನಂಗನೆ ಮಾರೆ ಇವತ್ತೆತ್ತ ದಪ್ಪ ಉಂಡು ಐಕೆ ಪೂರ ಒಂದು ಪೂರ ಮೊಳೆ ತಲೆಕ್ಕ ಪೂರ ಆತು ಸ್ಟ್ರಾಂಗ್ ಉಂಡು ಬಾಕಿಲ್ ಎಕ್ಲ ಸುಮಾರು 200 ವರ್ಷ ಮಿತ್ತಾಂಡು ಬಣ್ಣದಲ್ಲೇ ಫೊರದಾನಿ Fordani means at the harbor, at the port. Before there was just like the beach side. ಒಂದು ಪ್ಲೇಸ್ಗೆ ಫೊರದಾನಿ ಅಂತ ಮಾಡ್ತಾರೆ ಫೊರದಾನಿ ಬೀಚ್ ಪ್ಲೇಸ್ಗೆ ಒಂದೇ ಮುಲ್ಪಾಪುರ. Because the Sultan wanted to celebrate his silver jubilee, 25 years of his leadership. ಸುಲ್ತಾನ್ ಅಂತ. So he did this an art and invited the band music from Missouri. This is what Cape Town Fish Market. Yeah. That was built by the 6th century because even the government cannot repair it. ವಾಡೆ ಪೋದ್ವಾರ ಕಾವಲ್ ಫಿರಂಗಿ ಉಂಡು ಐನಾಜಿ ಫಿರಂಗಿ ಉಂಡು ಅದಾಗ ಅಟ್ಯಾಕ್ ಮಲ್ಪನಂಗೆ ಪೂರ ನೆಟ್ಟು ಬಾಂಬ್ ಬ್ಲಾಸ್ಟ್ ಮಲ್ತಂದಿತ್ತಾರೆ ಫಿರಂಗಿ. It's good. Thus I like this one. Take it camera.
tell me the angle. ಒಂದು ಮಿಸೈಲ್ ತುಲೆ ಅಲ್ಪ ಮೂಜಿ 4 ಐಲ್ಯಾಂಡ್ ಉಂಡು ಕಿನ್ನೆ ಕಿನ್ನೆ ಆ ಐಲ್ಯಾಂಡ್ ಡಗ್ಲು ಅಟ್ಯಾಕ್ ಮಲ್ಪರೆ ಬರ್ತಂಡ ಐಕೋಸ್ಕರ ಅದು ಮುಲ್ತುಡು ದೀತೀನಿ ಆಜಿ ಆಜಿ ಫಿರಂಗಿ ಉಂಡು ಒಂಜಿ ಅಲ್ಪ ಉಂಡು ಒಂಜಿ ಮೂಲುಂಡು ಒಂದೊಂಜಿ ಐಲ್ಯಾಂಡ್ ಮೂಲೊಂಜಿ ಉಂಡು ಐಲ್ಯಾಂಡ್ ಮೂಲೊಂಜಿ ಉಂಡು ಐಲ್ಯಾಂಡ್ ಬಕ್ಕೊಂಜಿ ಅಲ್ಲಿ ದೂರ ಉಂಡು ಅವು ತೋಜಿಜು ಅಗಲ್ ಅಲ್ತಡ್ ಪೂರ ಬ್ರಿಟಿಷರ್ ನಗಲ್ ಬರ್ತದೆ ಅಟ್ಯಾಕ್ ಮಾಡ್ತಾನೆ ಒಂದು ಮುಲ್ತ ಬಾರಿ ಓಲ್ಡ್ ಮಾರ್ಕೆಟ್ ಒಂದು ಮುಲ್ತ ರೋಡ್ ಸೈಡ್ ದ ಶಾಪಿಂಗ್ ಸೆಂಟರ್ ರೋಡ್ ಸೈಡ್ ಪೂರ ಕುಂಟು ಪೂರ ಮಾರ್ನ ಅವು ಪೂರ ಅಗಲ್ನವೇ ತಂಜಾನಿಯದಂಗಲ್ನೇ ಪೂರ ಕುಂಟು ಇಪ್ಪುನು ಪರಾತ್ ಬಕ್ಕ ಕೆಲವು ಲೇಟೆಸ್ಟ್ ಪೂರ ಉಂಡು ಖಾಲಿ ಫಾರಿನರ್ಸ್ನಾಗಲ್ಲೇ ತೋಜಾನ್ ಮಂಗೇನೆ ಅಲ್ಪನು ಏಕಲ್ ಖಾಲಿ ಲೂಟನೇ ಇಟ್ಟು ಒಂದು ಐಲ್ಯಾಂಡ್ ಲೆತ್ತೋಪೆರಕಲ್ 1 ಗಂಟೆ ಟೈಮ್ ಇಂಚಾನೆ ಒಂಜಿ ಸುತ್ತು ಬಾಡ್ದಲ್ಲ ಐಲ್ಯಾಂಡ್ ತೋಜದ್ ಬರ್ತದೆ ಸೈಡ್ ರೆಸಾರ್ಟ್ ಎಂಜಾಯ್ ಅಂತಲೇ ಪೊರ್ಲು ಸ್ವಲ್ಪ ತುಲೆ ಭಾರಿ ಲೈಕ್ ರೆಸಾರ್ಟ್ ಹೋಗಿ ಅವಲಂಜಿ ಕಡೆ ಇಟ್ಟು ದ್ವಾರಕಾ ಭಯಂಕರ ಪಿಜ್ಜಾ ಮಾರೆ ಮುಲ್ಪ ಮೂಲೊಂದು ಸ್ಟಾರ್ ಹೋಟೆಲ್ ನೆಟ್ ಸ್ವಿಮ್ಮಿಂಗ್ ಪೂಲ್ ಉಂಡು 2-3 ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಅಗಲೆಡ ಕೇಣಿ 1 ಗಂಟೆ ಸ್ವಿಮ್ಮಿಂಗ್ ಪೂಲ್ಗೆ ಏತ್ ಚಾರ್ಜ್ ಉಂಡು $20-30ಗೆ ಆ ಮೀಪು ಜೇಂಡದಾನಿ ಅಲ್ಲಿ ಇಲ್ಲ ಬೋದು ಮೀ ಪ್ಯಾನ್ ಒಂದು ಆಪೆ ಸೈಡ್ ಬೀಚ್ ಸೈಡ್ ಪೂರ ರೆಸಾರ್ಟ್ ಒಂದು ಪೂರ ಆಪಲ್ಡ್ ರೆಸಾರ್ಟ್ ಒಂದು ಸ್ಟಾರ್ ಹೋಟೆಲ್ ಏನು ಮಾರೆ ಅಜ್ಜಿಲ್ಲದನ ಪಿಜ್ಜಿಲ್ಲದ ಕಾಲದ ಗೊತ್ತಲ್ಲ ಅಂಚ ಉಂಟು ವಿಡಿಯೋ ಇಷ್ಟ ಅಂಡ ಗಾಯ್ಸ್ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಜೈ ತುಳುನಾಡು.